ಒಂಜಿ ದಿನ ಕೈಲಾಸ ಪರ್ವತಡು ಶಿವ ಬುಕ್ಕ ಪಾರ್ವತಿ ರಡ್ಡ್ ದೇವರನ್ನ ರೊಟ್ಟು ಒಂಜಿ ಪಂತ ಆಪುಂಡು ಎಂಕಲ್ನಟ್ಟು ರಡ್ಡ್ ಜನಟ್ಟು ಏರು ಉತ್ತಮವಾದಂಚಿನ ಡಾನ್ಸರ್ಸ್ ಅತಂಡ ನೃತ್ಯ ಪಟು ಎಡ್ಡೆ ನಲಿಪುನಕ್ಲು ಏರು ಪಂದ್ ಒಂಜಿ ದಿನ ಅಕ್ಲಿನ ನಡುಟು ಒಂಜಿ ಕಾಂಪಿಟೇಷನ್ ಬರ್ಪುಂಡು ಐಟ್ ಅಕ್ಲಿನ ಜೋಕ್ಲನಂಚಿನ ಸುಬ್ರಹ್ಮಣ್ಯ ಬೊಕ್ಕ ಗಣೇಶ ದೇವರಡ ಪನ್ಪೇರು ಏರು ಎಡ್ಡೆ ಮಲ್ದಿರು ಪನ್ನಗ ಅಪ್ಪೆ ಪಾರ್ವತಿ ಎಡ್ಡೆ ಮಲ್ದಿನಿ ಪನ್ಪೇರು ಅಪ್ಪಗ ಈಶ್ವರ ದೇವರಿಗೆ ಅವು ಸರಿಯಿಂದ ತೋಜುಚಿ ಆರು ಬ್ರಹ್ಮದೇವರ ನಾಡು ಪೊಪ್ಪೇರು ಬ್ರಹ್ಮದೇವರಿಗೆ ಸರಿ ನಂಚಿನ ನಿರ್ಣಯ ಕೊರ್ರಗ ಅಪ್ಪುಚ್ಚಿ ಅಡಿದು ಬುಕ್ಕ ಆರು ಪೊಪ್ಪನಿ ವಿಷ್ಣು ನಾಡು ವಿಷ್ಣು ದೇವರು ಪನ್ಪೇರು ತಿಲ್ಲೈ ಪನ್ಪೆನಂಚಿನ ತಮಿಳ್ನಾಡ್ದ ಜಾಗೆಡ್ ನಕ್ಲು ರಡ್ಜನಲ್ಲ ನೃತ್ಯ ಮಲ್ಪಲೆ ಐಟ್ ಏರನ ಎಡ್ಡೆ ಆಪುಂಡು ಬುಕ್ಕ ಪನ್ಪೆ ಪಂದೆ ಐಟ್ ಶಿವದೇವರು ಊರ್ಧ್ವ ತಾಂಡವ ಪನ್ಪೆನಂಚಿನ ಭಂಗಿಡ್ ಒಂಜಿ ಕಾರ್ಡ್ ಅರ್ನ ಕೆಬಿತ್ತ ಓಲೆಂದೆತ್ತದು ಪಿರೊಂಜಿ ಕಾರ್ಡ್ ಐನು ಪಿರೊಂಜಿ ಕೆಬಿಕ್ಕೆ ದೀಪೇರು ಅವು ಪಾರ್ವತಿ ದೇವರಿಗೆ ಮಲ್ಪರ ಅಬ್ಬುಜಿ ಪಾರ್ವತಿ ದೇವಿ ಸೋತು ಪೊಪ್ಪೇರು ವಿಷ್ಣು ದೇವರು ಪನ್ಪೇರು ಈಶ್ವರ ದೇವರೇ ನೆತ್ತ ವಿನ್ನರ್ ತನ್ನ ನೆತ್ತ ಗೆಲ್ತೀನಿ ವಿಷ್ಣು ದೇವರು ಪಂದು ಅಪ್ಪಗ ಪಾರ್ವತಿ ದೇವಿ ಕೋಪ ಬತ್ತದು ಆರು ಮುಲ್ಪನೆ ಕೈತಳ್ಳಿ ತಿನ್ನದ ತಿಲ್ಲೈ ಮಹಾಕಾಳಿ ದೇವಿಯಾದ ಮುಲ್ಪ ಉಂತುವೆರು ಅಂಚನೆ ನಟರಾಜ ದೇವರಾದ ಚಿದಂಬರಂಡು ಈಶ್ವರ ದೇವರು ನೆಲೆ ಹಾಪೇರು ಅವಳ ಆನಂದ ತಾಂಡವ ಭಂಗಿಡೆ. ಚಿದಂಬರಡಪ್ಪು ನಂಚಿನ ನಟರಾಜ ದೇವಸ್ಥಾನ ಚೋಳ ಬೊಕ್ಕ ಪಾಂಡ್ಯ ಶೈಲಿಡ್ ನಿರ್ಮಾಣ ಆಗ್ತಂಡು ಅಂಚನೆ ಮುಲ್ಪ ನಿಕ್ಲೆಗ್ ನಾಟ್ಯಶಾಸ್ತ್ರದ ನೂತ್ತ ಎನ್ಮ ಕರ್ಣೋಲು ಎಂಚಿನ ಉಂಡು ಐನ ಮುಲ್ಪ ಗೋಡೆಡ್ ಕೆತ್ತನೆ ಮಲ್ತದೆ ಅಂಚನೆ ಈ ನಟರಾಜ ದೇವಸ್ಥಾನ ಎಂಚಿನ ಉಂಡು ತಮಿಳ್ನಾಡು ಇಂದು ಕಡಲೂರು ಪನ್ಪುನಂಚಿನ ಡಿಸ್ಟ್ರಿಕ್ಟ್ ಬರ್ಪುಂಡು. ಚಿದಂಬರಂ ನಟರಾಜ ದೇವಸ್ಥಾನದ ಕೈತಲ್ ಡಿಪ್ಪುನಂಚಿನ ರೈಲ್ವೆ ಸ್ಟೇಷನ್ ಪಂಡ ಅವು ಚಿದಂಬರಂ ರೈಲ್ವೆ ಸ್ಟೇಷನ್ ಅಂಚನೆ ಬುಕ್ಕುಂಚಿ ಕೈತಲ್ಡು ವೃದ್ಧಾಚಲಂ ಪನ್ಪುನಂಚಿನ ರೈಲ್ವೆ ಸ್ಟೇಷನ್ಲ ಉಂಡು ಅಡೆಗ್ ನಿಕ್ಲಿ ಬತ್ತು ಟ್ರೈನ್ ವ್ಯವಸ್ಥೆ ಎಲ್ಲ ಇಪ್ಪುಂಡು ಕುಡ್ಲರ್ದು ಒಂಜಿ ಟ್ರೈನ್ ಕನೆಕ್ಟ್ ಆತನಿ ಒಂಜಿ ರಡ್ಡು ಆತನಿ ನಿಲ್ದಾಣ ಉಂಡು ಅಂಚನೆ ನಿಕ್ಲಿ ಕೈತಲ್ದ ಏರ್ಪೋರ್ಟ್ ಪಂಡ ಅವು ನಮ್ಮ ಚೆನ್ನೈ ಏರ್ಪೋರ್ಟ್ ಕೈತಲ್ದು ಉಂಡು ಮಸ್ತ್ ದೂರ ಉಂಡು ಅಡೆಗ್ ನಿಕ್ಲಿ ಬರೋಲಿ ಅಂಚನೆ ಬಸ್ಲ ಬೋಡೈನಾಥ್ ವೃದ್ಧಾಚಲ ಮಡ್ದುಂಡು ಅಂಚನೆ ತಿರುಚಿರಾಪಳ್ಳಿ ಮಧುರೈ ಅಂಚಿಟ್ಟು ಬತ್ತಿನ ಬಸ್ಸುಲು ತಿಕ್ಕುಂಡು. ಅಂಚನೆ ಈ ದೇವಸ್ಥಾನಡು ದೂರ ದೂರದ್ದು ಬತ್ತಿನಂಚಿನ ಭಕ್ತರಿಗೆ ಒಣಸ್ತ ವ್ಯವಸ್ಥೆ ಎಲ್ಲ ಉಂಡು.